ನಮಸ್ಕಾರ ಯಾನಿಕ್ಲಂ ಓಕೆ ತುಳುನಾಡ ಪುಣ್ಯ ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೆರವಸ್ತಲು ಟಾಕ್ಸ್. ಸೊ ಕೋಡೆ ಮುರಣಿ ಮತ್ತು ವ್ಲಾಗ್ ಇಜ್ಜಾಡು ದಯಪಂಡ ಐ ಥರದ ನಾನು ಶನಿವಾರ ವ್ಲಾಗ್ ಪಾಡ್ದೆ ಮದುವೆ ಮೇಲೆ ವ್ಲಾಗ್ ಪಾಡ್ದೆ ಏರ್ ಮತ್ತು ತುತಿಜರ್ ಮಾತ ಪೊತ್ತೂಲೆ ಅವಾಯ್ ಬುಕ್ಕ ಐ ಥರದ ವ್ಲಾಗ್ ದಾಯ ಬೈಜಿ ಪಂಡ ಯಾನು ಕಡ ಬಗ್ಗೆ ಹೋಸ್ಟಿಂಗ್ ಪೋದಿತ್ತೆ ಐತ ಚೂರು ಚೂರು ಕ್ಲಿಪ್ಸ್ ಉಂಡು ಬಟ್ ವ್ಲಾಗ್ ಅಪ್ಲೋಡ್ ಮಾಡ್ಲಕ್ಕೆ ಇಜ್ಜಿ ತೂ ಕೆಂಪಾಡುವೆ ನೆಕ್ಸ್ಟ್ ವ್ಲಾಗ್ ಮನಿ ಬರುವ ಆಯ್ತಾ ಚೂಸು ಗೇಮ್ಸ್ ಮಾತ ಗೊಬ್ಬದೆ ನಾವು ಉಪ್ಪಣ ಮಾತು ಅಡ್ಡಡ್ಡೆತ್ತಿರು ಅಂಚ ಅದ ಸರಿ ಬೈಜ ಚೂರು ಎಡ್ಡೆತ್ತು ಈವೆಂಟ್ಲ ಮೈನ್ ಖುಷಿ ಅನ್ ಮಸ್ತ್ ಖುಷಿ ಅಂಡ್ ಈವೆಂಟ್ ಆಯ್ ಬುಕ್ ಕೋಡದೆ ವ್ಲಾಗ್ ಬೈಜಿ ಪಂಡ ಕೋಡೆ ಚೂರು ಬಿಸಿ ಇತ್ತೆ ಕೋಡೆ ಅಷ್ಟೇಮಿ ಸೊ ಇನ್ನು ನಿಕ್ಲೆಗ್ ಬಿಲೇಟೆಡ್ ಅದು ಅಷ್ಟೇಮಿದ ವಿಶೇಷ ಮಂತಂದಿಲ್ಲ ಇನ್ನು ಮೊಸರು ಕುಡಿಕೆ ಮಾತಿರಲ್ಲ ಇಲ್ಲ ರಾಕೆತ್ತಲ್ಲಿ ಮತ್ತು ಗೌಜಲ್ಲಿ ಇಪ್ಪು ಕೋಡೆ ಕೆಲವರಿನೆಲ್ಲ ಸ್ವಲ್ಪ ಕೋಡೆ ಮೊಸರು ಕುಡಿಕೆ ಆಗಿಪ್ಪು ಬಟ್ ಕೆಲವರಿಗೆ ಇನಿ ಮೊಸರು ಕುಡಿಕೆ ಅಂಚನೆ ಎಂಕ್ಲೆಗೆ ಎಂಕ್ಲ ತಗೊಂಡ ಗೌಜಿದ ಮೊಸರು ಕುಡಿಕೆ ಇನಿ ಅಂಚ ತೂಳಿನಿ ಪೋಯರುಂಡು ಬೊಕ್ಕ ಕೋಡೆ ಅಷ್ಟಮಿದ ವ್ಲಾಗ್ ಮತ್ತೆಲ್ಲ ಕಾತುಂತಿರಿ ಮೆಸೇಜ್ ಇತ್ತಂಡು ಅಷ್ಟಮಿದ ವ್ಲಾಗ್ ಪಾಡ್ಲಿ ಅದು ಮತ್ತೆ ಸ್ಪೆಷಲ್ ಮಂದರ್ ಪಲ್ಲೆ ಪಂದು ಅಂಡ್ ಆಲ ಮಂದಿಜ್ಜಿ ದಾಡ ಓಡಮುಟ ಪಂಡ ನೈಟ್ ಒನಸ್ಲ ಮಂದಿಜ್ಜಿ ಕೋಡೆ ಪಂಡ ಕೆಲವೊಂದು ಇಮೋಷನ್ಸ್ ನಮ್ಮೊಟ್ಟಿಗೆ ಇಪ್ಪು ನಿಕ್ಲಿಗೆ ಮಾತ್ರಕ್ಕೆ ವಿಷಯ ಗೊತ್ತಿಪ್ಪು ಹೊಸತ ಪತ್ತಿನಕ್ಲೆ ವಿಷಯ ಗೊತ್ತಿಜ್ಜಿ ಪಂದಾಂಡ ಎನ್ನ ದುಂಬದ ವೀಡಿಯೋಸ್ ತೊಲೆ ನಿಕ್ಲೆ ಗೊತ್ತಾಪುಂಡು ಪಂಡ ಆಂಡ್ ಪೊಪ್ಪ ತೀರ್ದು ನವಂಬರ್ ಡಿಸೆಂಬರ್ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ ಜೂನ್ ಜುಲೈ ಆಗಸ್ಟ್ 10 ಮಂತ್ ಆಂಡ್ ಪೊಪ್ಪ ತೀರ್ದು ಒಂಜಿ ಏರ್ಲ ತೀರ್ದು ಒಂಜಿ ವರ್ಷ ಆಯ್ನಿಟ್ಟು ನಮ್ಮದು ಆಲ ಪರ್ಬ ಮತ್ತು ಮನ್ಪೇರ ಬಲ್ಲಿ ಪಂದು ಪನ್ಪೇರು ಅಂಚ ಎಂಕ್ ಮನಸ್ಲ ಇಜ್ಜ ಅಂಡ್ ದಯಪಂಡ ದುಂಬು ಪೊಪ್ಪ ಒಟ್ಟಿಗೆ ಇಪ್ಪುನಾಗ ಕಾಂಡ ಬೇಗ ಲಕ್ಕುನು ದೇವರಿಗೆ ಪೂಜೆ ಮನ್ಪುನು ಪೂ ಮಾತ ಪಾಡ್ದು ರಪ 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 ಅಡಿಗೆಗೆ ಪ್ರಿಪೇರ್ ಮನ್ಪುನು ದುಂಬು ಮಾತಾನು ಮಸ್ತ್ ಬಗ್ಗೆ ಅಡಿಗೆ ಮಂತು ಅಂತ ಇತ ಮುಂಗೆ ಬೈದಿನ ಪದಂಗಿ ಸುಕ್ಕ ಅಂಚನೆ ಬೆಂಡೆಕಾಯಿದ ಪುಳಿ ಮುಂಚೆ ಅಂಬಡ ಪಾಡ್ದು ಅಪ್ಪ ಕಂಚಲ ಕಜಿಪು ರಸ ಪಾಯಸ ಕಚ್ಚಂಬರು ಮಾತು ಮಂತಿದ್ದೆ ಮತ್ತೆ ಬಕ್ಕ ಪಪ್ಪ ಬೇಲೆ ಹಿಡಿದು ಬೇಗ ಬರ್ಪೇರಪ್ಪಾಗ ಪಪ್ಪ ಕೇಳುತ್ತೀರು ಆಂಡ ಬಾಲ್ಯ ಕಜಿಪು ಮಾತ ಪಂದು ಆಂಡು ಪಪ್ಪ ಮತ್ತು ಪಂದು ಫಸ್ಟಿಗೆ ಎಂಕ್ಲು ಕಕ್ಕಿಗೆ ಒಂದು ಪಂಡ ತೈತಿನ ಎಂಕ್ಲು ನಮ್ಮಗ ದೊಡ್ಡಗ ಮಾತ ತಟ್ಟಿಡ್ದಿ ಒಂದು ಜನ ಕಕ್ಕಿಗೆ ಪಿದೇದೀವು ಅಂತ ಎಂಕ್ಲು ಗೊತ್ತಾಂಡೆ ಕಕ್ಕೆ ಮುಟ್ಟಿನ ಕೊಂಚ ಮನಸ್ಸಿಗೆ ಅದರ ಒಂದು ಖುಷಿ ಮಂತಿನಿಕ್ಲ ಸಾರ್ಥ ಕಂಡದ ಪಂಡ ಕಕ್ಕೆ ಬಟ್ಟು ಮುಟ್ಟುವಂತಿಲ್ಲ ಓವೇನು ಏನ ಅಮ್ಮಗ ಫೇವ್ರೆಟ್ ಆಯ್ನ ಪಾಯಸ ಅಂಚ ಮತ್ತು ಮುಟ್ಟುವಂತ ಗೊತ್ತಾನೆ ಅಂಚ ಖುಷಿಯ ಉಂಟುಂಡು ಮಾತ ಆಯ್ಬೊಕ್ಕ ಮಾತು ಹಿರೇಪಾರ್ದು ಐಟಮ್ ಮಂದಿನ ಮಾತ ಬಾಜನ ಕಂದು ನಡುಟುದು ಇದ್ದು ಒರೆಗೊರೆಗೆ ಬಲಸಿದ್ದು ಒಂದು ಫೋಟೋ ಸೆಲ್ಫಿ ತೆತ್ತಿದ್ದು ಪಾಡು ಅಂತ ಉನಾನಸ್ ಮಾತ ಆಯ್ಬೊಕ್ಕ ಪಾಯಸ ತಿನ್ಪುಂಚ ಪಾತಿರ್ದು ಮಾತ ಮಂತ ತಿಂಕಿಲ್ಲ ಪರ್ಬದಾನಿ ನಿಕ್ಲು ತೂಲೆದು ಫೋಟೋ ಪಾಡುವೆ ಒಂದು ಪೋಯಿನ ವರ್ಷದ ಫೋಟೋ ಪಪ್ಪ ಇಂಕ್ಲ ಒಟ್ಟಿಗೆ ಇತ್ತೇರು ಒಂದು ಲಾಸ್ಟ್ ಫೋಟೋ ಪಪ್ಪಗ ಅಪ್ಪಗನಿ ಹುಷಾರಿಜ್ಜಂಡ್ ಪಪ್ಪ ಡೆತ್ ಆಯ್ನ ಅಕ್ಟೋಬರ್ ಡತೆ ಅಂಚ ಪಪ್ಪಗೆ ಈ ಟೈಮ್ಲಿ ಹುಷಾರಿಜ್ಜಂಡ್ ಇತ್ತೇರು ಮಸ್ತ್ ಬಚ್ಚಿರಿತ್ತು ಜೀವಡ್ ತೋರೇನ ಪಪ್ಪ ಈ ಫೋಟೋ ತೂನಗುಂಡತೆ ದಾದನ ಕೋಡೆ ಮಸ್ತ್ ಬೇಜಾರಾಂಡ್ ಫೀಲ್ ಆಂಡ್ ಒಂಜಿ ವೇಳೆ ಈ ವರ್ಷ ಪಪ್ಪ ಇತ್ತುದುಂಡ ಪಪ್ಪನೊಟ್ಟಿಗೆ ಇಂಚಿನ ಸೆಲ್ಫಿ ಇದು ಪನ್ಪನ ಒಂಜಿ ಥಾಟ್ ಬತ್ತಿನ ಮೈಂಡ್ ಇದ್ದ ಅನ್ಪನು ದೇವೇರ್ ನಮಕ್ ಆ ಭಾಗ್ಯ ಕೊಡ್ತುಜೇರು ಬೇಜಾರ ಜಾಸ್ತಿ ಮನ್ಪೆಲ್ಲ ಪೋಯಿಜಿಯಾನ ದಾಯಗ್ ಖಾಲಿ 2 ಜನಕ್ಕೆ ಇತ್ತಿನ ಬತ್ತಿನ ಮಾತ ಮನ್ಪುಂಡ ನೆಕ್ಸ್ಟ್ ಆತೆ ನೆಕ್ಸ್ಟ್ ಮನ್ಪುಜಿ ಮಂತ್ರಲ್ಲ ಒಂಜಿ 2 ಬಗ್ಗೆ ಕಾಜಿಪು ಆತೆ ಬೊಕ್ಕ ತೂಕ ಮದುವೆ ಮೇಲೆ ಪೋಯಿ ಬೊಕ್ಕ ನಮ್ಮ ತೂಕ ಅಲ್ಲಿ ನಮಗೆ ಕೊಂಚ ಎಡ್ಡೆ ಸಂಸಾರ ದಿಕ್ಕಿಂಡ ಅಲ್ಪ ಒಂಚ ಎಡ್ಡೆ ಮನ್ಪೂಲಿ ಪನ್ಪುನ ಒಂಜಿ ಹೋಪ್ಸ್ ಉಂಡು ಎಂಕ್ ಆಯ್ ಬೊಕ್ಕ ನೆಕ್ಸ್ಟ್ ಪಂಡ ಚೌತಿ ಬರೋದುಂಡು ಚೌತಿಗೆ ಮನ್ಪುನ ನಿಜ ಪನ ಹೆಂಗೆ ಗೊತ್ತುಜಿ ಪಂಡ ಆಪಗಲ ಒಂಜಿ ವರ್ಷ ಅರಿಪುಜಿ ಆಂಡ ಆನಿ ಶಾಸ್ತ್ರ ಕಂಡಲ ಒಂಜಿ ದಾದ ಮನ್ಪೇರು ದೋಸೆ ಅಡ್ಡೆ ಮನ್ಪುಜಿ ಅಡ್ಡೆ ಮನ್ಪೇರು ಬಲ್ಲಿ ದೋಸೆ ಮಿನಿ ಮನ್ಪುಕ ಬಂದು ಉಲ್ಲೆ ತೋಡ್ ದಾದ ಆಪುಂಡು ಪಂದದು ಬೊಕ್ಕ ಇನ್ನಿ ಮೊಸರು ಕುಡಿಕೆಗೆ ಏರ್ ಮಾತ ಬರ್ಪರ್ ಪನ್ಪಲ್ಲೆ ಇಂದು ಈ ವ್ಲಾಗ್ ಮಧ್ಯಾಹ್ನದಲ್ಲೇ ಅಪ್ಲೋಡ್ ಮಾಡ್ತಿದ್ದೆ ಕಾಂಡದ ಎನ್ಮ 1 ಗಂಟೆ ಆಡ್ ಕಾಂಡದ ಬೊಕ್ಕದಾದ ಪಂಡ ಬೊಕ್ಕೊಂಜಿ ದಾದ ವಿಷಯ ಪಂಡ ದುವೆ ಬರ್ಪಿನ ಬುಧವಾರ ಪಂಡ ಎಲ್ಲೆ ಸಾರಿ ಇನ್ನು ಮಂಗಳವಾರ ಎಲ್ಲ ಬುಧವಾರ ಎಲ್ಲ ಮಾತಿರ್ಲ ಏರಿಗೆ ಮಾತ್ರ ನಮ್ಮ ಟಿ ವಿ ಚಾನಲ್ ತಿಕ್ಕೊಡು ಇದನ್ನ ನಮ್ಮ ಟಿ ವಿದ ಲೈವ್ ಪಂದು ಪಾಡೆ ನಮ್ಮ ಟಿ ವಿ ಲೈವ್ ಪಂದು ಪಾಡೆ ಯೂಟ್ಯೂಬ್ ನಿಕ್ಲೆ ಲೈವ್ ಚಾನಲ್ ತಿಕ್ಕೊಡು ಒಂಜಿ ಕಮ್ಮಿ ಸಬ್ಸ್ಕ್ರೈಬರ್ ಇರ್ತಾನೆ ಬಟ್ 24 hours ಲೈವ್ ಇಪ್ಪುಂಡು ಐಟ್ ಆ ಲೈವ್ ಅಂತೂ ನಿಕ್ಲು ಐಟ್ ಏನೊಂಜಿ ಇನ್ನುಂಟದ ಐಟ್ ಲೈವ್ ಬರ್ಪುಂಡು ದಾದ ಪಂಡ ಸ್ಪೆಷಲ್ ಸ್ಟೋರಿ ನಿಕ್ಲೆನ ದುಂಬದ ಸ್ಪೆಷಲ್ ಸ್ಟೋರಿ ತುದಿಪರು ಮಿಯಾವಾಕಿ ಫಾರೆಸ್ಟ್ ಬೊಕ್ಕ ಕಂಬಳದ ಬಗ್ಗೆ ಮತ್ತೆ ಅಂದ್ರೆ ಕೆಲವು ವೀಡಿಯೋಸ್ ಮಂತಿತ್ತೆ ಸ್ಪೆಷಲ್ ಸ್ಟೋರಿ ನಾನು ಆ್ಯಂಕರ್ ಪಾರ್ಟ್ ಕೊಡ್ದು ಅಂಚ ಎನ್ನ ಆ ಸ್ಪೆಷಲ್ ಸ್ಟೋರಿ ಎಲ್ಲದ ದಿನಟ್ಟು 7 ಗಂಟೆಗೆ ಬಯ್ಯ ಬರೋದುಂಡು 7 ಗಂಟೆ ಅಪನ್ ಬೇಕಿತ್ತು ಕಮ್ಯುನಿಟಿಗೆ ಒಂದು ಚೆಕ್ ಮಾಡ್ತಿದ್ದು ಲಿಂಕ್ ಅವ್ರ ನಿಕ್ಲೆಗೆ ನಮ್ಮ ಟಿ ವಿ ಚಾನಲ್ ಒಂದು ಒಂದು ಪ್ಲೇ 7 ಗಂಟೆಗೆ ನಾನು ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ ಯಾನ್ ದಾದ ಟಾಪಿಕ್ ಮಂತುಂದುಲ್ಲೆ ಪಂದು ಪಂಡ ಇತ್ತರ ಸಿಚುವೇಶನ್
ಓಡಿపోದುಕೇಂಡಲ ಈ ವಿಷಯ ನಮ್ಮ ಕೆವಿಕ್ ಬೂರೋದುಂಡು ಗೊತ್ತಾಂಡೆ ಅತ್ಯಾಚಾರ ಪಂಪನಂಚಿನ ರೇಪ್ ಕೇಸ್ ಈ ಓಡೆ ಮುಟ್ಟ ಪಂಡ ಕಿನ್ನೆ ಬಾಲ್ ಹಿಡಿದು ಪೋತದೆ ಮಲ್ಲ ಮಲ್ಲ ಪ್ರಾಯದಕ್ಲ ಮುಟ್ಟಲ ಈ ಕೆಲವೊಂದು ಕಾಮಂದಿರು ಪುಡೊಂದು ಇಜ್ಜಿರ್ ನರಪಾನ್ಲಿನ ನರ ರಾಕ್ಷಸರ ಅದು ಪೋತಿರು ಮಕ್ಕಳು ಅದಕ್ಕೋಸ್ಕರ ಹಿಂಗೆ ತಡೆಯರ ತೀರಂದೆ ಈ ಕೇಂದ್ರಕ್ಕೆ ಬೊಡಿನೆಂಕಿ ಈ ವಿಷಯಲೇನು ಇದು ಮಾತ್ರ ಆತಿಲ್ಲ ನಮ್ಮ ಗೌರ್ಮೆಂಟ್ ಅವಡು ನಮ್ಮ ಈ ಸುಪೀರಿಯರ್ಸ್ ಮಾತ್ರ ಉಲ್ಲಿರತ್ತ ದಾಯ ಆ್ಯಕ್ಷನ್ ತುಂಬ ಜಿರ್ಪಂಡ ಹಿಂಗೆ ಕೊಂಚ ಮಂಡೆ ಥಾಟ್ ಬೈದು ಗೊತ್ತಾಂಡೆ ಪಂಡ ಬೇತೆ ಬೇತೆ ಈ ಕಂಟ್ರಿಡ್ ಮಾಟ ಈ ರೇಪ್ ಮಂತಿನ ಮಾತ ಅಕ್ಲೆ ಒಟ್ರ ಬ್ರೂಟಲ್ ಬಡ ಮಸ್ತ್ ನನ್ನ ಪೇರು ಕ್ರೂರವಾದ ಕಿರ್ಪೇರು ಅಕ್ಲೇನು ಅಂಚೆ ಶಿಕ್ಷೆ ಕೊರ್ಪೇರು ಬಟ್ ಮೂಲದಾಲ ಇಜ್ಜಿ ಜೀವವಾದ ಶಿಕ್ಷೆಗೆ ಅವು ಕೊರ್ಪೆರೆಜ್ಜ ಗೊತ್ತು ಇನ್ಫ್ಲೂಯೆನ್ಸ್ ಅಲ್ಲ ಮಲ್ಲಾಕ್ಲು ಮಾತ ಮಂತಿದ್ದ ಇನ್ಫ್ಲೂಯೆನ್ಸ್ ಅಕ್ಲಿ ಪೆದಲೆ ತಂದು ಬರ್ಪೇರು ಇನ್ಸ ಮಾತ ಒಂದುಂಡು ಐಕ್ ಜನಕ್ಕೆ ರೀಚ್ ಆಡ್ಕೊಂಡು ಒಂದು ಉದ್ದೇಶದ ಏನೋ ಟಾಪಿಕ್ ಮಂತೊಂದಿಲ್ಲ ಸೊ ನಿಖಿಲ್ ಮಾತು ತೂಡ ಯೂಟ್ಯೂಬ್ ಅಪ್ಲೋಡ್ ಅವು ಯಾನ ಚಾನಲ್ ಅಪ್ಲೋಡ್ ಮಾಡ್ಬಿಟ್ಟು ಟ್ರೈ ಮಾಡ್ಪೇನ ನಿಖಿಲ್ ಮಾತಾಡ್ಲಿ ಶೇರ್ ಮಾಡ್ಕೊಡು ಮೇನ್ ಅದು ಪುಂಡ್ಲಿಗೆ ಶೇರ್ ಮಾಡ್ಕೊಡು ಯಾನ್ ನೈಟ್ ಪನ್ಪೆ ಪೊಂಡಲು ಇಂಚ ಸಿಚುವೇಶನ್ ಬತ್ತನೆ ಎಂಚ ಸೇಫ್ಟಿ ಮನ್ಪೊಡು ಪನ್ಪನ ವಿಷಯ ಎಲ್ಲ ಯಾನ್ ಪನ್ಪೆ ಸೊ ನಿಕ್ಲ ಜೋಕ್ಲಿಗ್ಲ ತೋಚ್ಪಲೆ ಪೊಂಚ ಜೋಕ್ಲಿ ದಪ್ಪನಿದ್ದ ಕಿನ್ನ ಜೋಕ್ಲಿನ ಸಮೇತ ಬುಡೊಂದು ಇಜ್ಜಿರು ಅವೇ ಒಂಜಿ ವಿಪರ್ಯಾಸ ಆದು ಪೋತುಂಡು ಸಮಾಜದ ಒಂಜಿ ಪೊಣ್ಣು ಮಾದಪನ ಅಂತೀರು ಆ ಪೊಣ್ಣು ಆನುಲು ಕಲ್ಪನಂಚನೆ ಫೀಲ್ಡ್ಗ್ಲ ಬತ್ತಲು ಪಿಲ್ನಲ್ಲಿ ಪರ ಶುರು ಮಂತಲು ಬೇಲೆಗೆ ಪೋಯರೆ ಶುರು ಮಂತಲು ಸ್ಪೋರ್ಟ್ಸ್ದು ಬತ್ತಲು ಪ್ರತಿಯೊಂದು ವಿಷಯ ಎಡ್ಲ ಪೊಣ್ಣು ಮಿತ್ತುಲ್ಲ ಪಂಪನೊಂಜಿ ಪಾತ್ರ ಬರೋಂತುನು ಆಂಡ ಕೂಡ ಈ ಮೇಲ್ ಡಾಮಿನೇಟ್ ಸೊಸೈಟಿ ಆಪುನಂಚಿನ ಸಿಚುವೇಶನ್ ತೋಜೊಂದುಂಡು ಎಂಕ್ ನಮ್ಮ ಪೊಣ್ಣುಲಿ ತೊಂಜಿ ಪಿದೈ ಪೋಯರ್ಲ ಹತ್ತು ಪಂಪನಂಚಿನ ಒಂದು ಸಿಚುವೇಶನ್ ಬಂದು ರಾತ್ರಿ ಬುಡ್ಲೆ ಅವಂತೂ ಆಪುನ ಇಜ್ಜಿ ಬಾರಿ ರೇರ್ ಪಗೆಲುಡ್ಲ ಪಿದೈ ಪೋಯರ್ ಅಂತ ಪೋಪುನಂಚಿನ ಪೋನಾಗ ಪೋಡಿಗೆ ಆಪುನಂಚಿನ ಸಿಚುವೇಶನ್ ಬೈದದ ಈ ಬಸ್ ಟಾವಡ್ ಎಲ್ಲ ಕೈ ತೊಳಿತು ನಮಗೆ ಅನ್ಕಂಫರ್ಟೇಬಲ್ ಫೀಲ್ ಆಪುಂಡು ಅಂಚ ಮಾತಾಡೋದು ಲಕ್ಕದೆ ಉಂಟು ಗೊತ್ತಾಡೆ ತುಯರಿಜ್ಜಿ ಏನೆಲ್ಲ ನೆರ್ರೆ ಆಪುನ ನಿರ್ದು ಬಿಡುಡು ದಾನೆ ಮೈ ಮುಟ್ಟು ದಾನೆ ಪಂತ ಕೇಂದು ಬಿಡುಡು ದಪ್ಪ ನಮ್ಮ ಏತ್ ನಮ್ಮನ್ನು ಮನಪಂದ ಕುಲ್ಲು ಪಂದ ನಮಗೆ ಒತ್ತಡ ಪಾಡುತ್ತುಲೆ ಅವು ನಮ್ಮನ್ನು ನಾತ್ ಡಿಮೋಟಿವೇಟ್ ಮಾಡ್ಕೊಂಡು ಸೊ ಅಂಚಿನ ನೆಗೆಟಿವ್ ಸಿಚುವೇಶನ್ ದಾಲ ಆಂಡ ರಪ್ಪಲಾಗದ ಕೇಳೋಡು ಏರ್ ಮೇ ಮುಟ್ಟಿ ಬಂದು ಅಂಚಿನ ಕೇಳೋಡು ಅವಾಗ ಬಸ್ ತಕ್ಲಿ ಮಾತ್ರ ನಮಗೆ ಸಪೋರ್ಟ್ ಆಗ್ತಿರ್ ಗೊತ್ತಾಂಡೆ ಆಯ್ಕೋಸ್ಕರ ತೂಕ ಈ ಟಾಪಿಕ್ ಬಗ್ಗೆ ತುಳುಟು ಅದನ್ನೆಲ್ಲ ಬೇರೆ ವಿಡಿಯೋ ಮತ್ತು ಪಾಡ ಟ್ರೈ ಮಾಡ್ತೇವೆ ಈಗ ಮಾತ್ರ ಶೇರ್ ಮಾಡ್ಕೊಳ್ಳಿ ಅಂಚಿನ ನಾಲೆಜ್ ಅನ್ನೆಲ್ಲ ತಿಕ್ಕೊಂಡು ಅಪ್ಪಾಗ ಬೊಕ್ಕ ಅವೇ ಎಲ್ಲ ತುಳಿ ನಿಕ್ಲು ಒಯ್ಕಲ ಎಲ್ಲ ಚೂ ಶೋಕೆ ಮನ್ಪೋಡು ಬಂದಿಲ್ಲ ಚೂ ರೆಡ್ ರೀತಿಡು ಇತ್ತಿನ ಮಂದಿಜ್ಜಿ ಇತ್ತಿನ ನಾವು ಎಂದೇನ ಮೂಜಿನ ಸ್ಕ್ರೀನ್ ಫೇಸಿಂಗ್ ಕ್ಯಾಮರಾ ಫೇಸಿಂಗ್ ಏನ ಚಾನಲ್ಡ್ ತೂಕದ ಅದಾಕೊಂಡು ಬಂದಂದು ನಿಕ್ಲ ಮತ್ತು ಸಪೋರ್ಟಿಂಗ್ ಬೋರ್ಡು ಒಯ್ಕಿಲ್ಲ ಅಂಚ ಬೊಕ್ಕ ಇನಿ ತುಕ ಮೊಸರು ಇಟ್ಕೆ ಗೇರ್ ಮತ್ತು ತೊಗೊಂಡು ಬರೋದಿಲ್ಲದು ತಿಕ್ಕಲೇ ತುಕ ಏನು ವ್ಲಾಗ್ ಮನ್ಪೋಡು ಬಂದು ಪ್ಲ್ಯಾನ್ ಪಾಡ್ದೆ ಬಡ್ಸ ಬತ್ತಿನ ಪೂಜಾ ಅಪೇಕ್ಷೆ ಬರ್ಪಲ್ಲೊಟ್ಟಿಗೆ ತೋಡು ಇನ್ನು ಆಂಡ ಶಾಪಿಂಗ್ ಒಂಜಿ ಪೋಯರುಂಡು ಶಾಪಿಂಗ್ பண்ண ಒಂದು ಡ್ರೆಸ್ ತೊಂದರೆ ಪೋಯರುಂಡು ಅವು ಎಲ್ಲ ರೆಕಾರ್ಡಿಂಗಿಗೆ ಚೂರು ನ್ಯೂಸ್ ತಕ್ಲು ಓದಿರ್ತಾರೆ ಆ ಟೈಪ್ ಒಂಜಿ ಪಾಡ್ ನಂಚಿನ ಡ್ರೆಸ್ ಅದಕ್ಕೆ ಕಾಸ್ಟ್ಲಿ ಆಪನ್ ಪನ್ ಪೆರುಗೊತ್ತು ಬೋಗ ದಾದ ಬಂದಂದು ಒಂಜಿ ಸಿಂಪಲ್ ಲೆಪ್ಪುಗ ಬಂದಿಲ್ಲ ತುಕ ವ್ಲಾಗ್ ಮನ್ಪೆರ ಆಂಡ ವ್ಲಾಗ್ ಮನ್ಪೆ ಟ್ರೈ ಮನ್ಪೆ ದಡ್ಡೊಂಡು ತುಕ ಎಸ್ ಇದು ಏನಿತ್ತ ವ್ಲಾಗ್ ಬೊಕ್ಕ ಆಂಡ್ ನೆಕ್ಸ್ಟ್ ಮಂತ್ ಆಯ್ತು ನೆಕ್ಸ್ಟ್ ಮಂತ್ ತೀರ್ನದ ವರ್ಷ ಒಂಜು ವರ್ಷ ಆಪುಂಡು ಏನಂತಿತ್ತೆ ಆಶ್ರಮದಕ್ಕೆ ವನಸ್ಕೋರೋಡು ಬಂದು ಓ ಆಂಡ್ ಒಂಜಿ ಪಾಪದಕ್ಕೆ ಆಶ್ರಮಕ್ಕೆ ಆಂಡ ಎತ್ತುಜಿ ಡೌಟ್ ಈ ವರ್ಷ ಎತ್ತುಜಿ ಎಂಕ್ ಆಂಡ ನೆಕ್ಸ್ಟ್ ವರ್ಷ ಮಾರ್ಚ್ 3 ತಾರೀಕಿಗೆ ಅಮ್ಮ ತೀರ್ದು 10 ವರ್ಷ ಆಪುಂಡು ಐಕ್ಯ ನಂಚ ಮನ್ಪೋಡು ಬಂದು ಎನ್ನದೆ ಅದಕ್ಕೋಸ್ಕರ ಕಾಸ್ಲ ಒಟ್ಟು ಮನ್ಪೋಡು ಪನ್ಪನ ಒಂಜಿ ಥಾಟ್ಲ ಉಂಡು ಮಂಡಿಡು ತೂಕ ಒಂಜಿ ಒನಸ್ಕೊಂಡ ನಮ್ಮ ಇಲ್ಲಡೆಲ್ಲ ಮಂತಿದ್ದು ಬಾಕಿದಲ್ಲಿ ಒನಸ್ಕೊಂಡು ಅವು ತಿಕ್ಕೊಂಡು ಪ್ರತಿಫಲ ತಿಕ್ಕುಚಿ ಬಂದು ಪನ್ಪುಜ ಆಂಡ ಅಂಚಿನ ಆಶ್ರಮ ಅಡಿಪುನ ಜೋಕುಲ ಆವಡ್ ಪಪ್ಪಮ್ಮ ಜನ ಜೋಕುಲ ಆವಡ್ ಅತ್ತಂಡ ಪ್ರಾಯದಕ್ಲ ಆವಡ್ ವೃದ್ಧನಕ್ಲ ಅಕ್ಲಿಗೆ ಮತ್ತೆ ಒನಸ್ಕೊಂಡ ನಮಕ್ ನನಾತ್ ಪುಣ್ಯ ತಿಕ್ಕೊಂಡು ಬಂದು ಪನ್ಪುನ ಪಾತ್ರ ಕೇಂದಯ್ಯನ ಅದಕ್ಕೋಸ್ಕರ ಒನಸ್ಕೊಡ್ಪುನ ಪ್ಲ್ಯಾನ್ ಉಂಟು ನಮ್ಮ ಏತೋ ಕಾಸು ಎಂಚೆಂಚನೇ ವೇಸ್ಟ್ ಮನ್ಪು ಆ ಕುಂಟುಲೆಗ್ ತಿನ್ಪುನೆ ಕೈಕಿ ನೆಕ್ಕು ಬಂದು ಒಟ್ರಾಸಿ ವೇಸ್ಟ್ ಮನ್ಪು ತಿರ್ಗಿರ ಪತ್ತರ ಮಾತ ಅವೇ ಆ ಒಂಜಿ ಕಾಸು 10,000 ರೂಪಾಯಿ ಬಂದೆ ಪತ್ತಲ ಒಂಜಿ ಕಿನ್ನೆ ಮಟ್ಟ ಸಿಂಪಲ್ ಒನಸ್ಕೊಂಡಲ್ಲ ಅಕ್ಲ ಆಶೀರ್ವಾದ ಕೊಡ್ಪೇರು ಮನಸಾರೆ ಆಶೀರ್ವಾದ ಕೊಡ್ಪೇರು ಗೊತ್ತಾಂಡೆ ಅವು ಒಂಜಿ ಖುಷಿಯೇ ಬೇತೆ ಆ ಟೈಮ್ ನಮಗೆ ತಿಕ್ಕುನ ತೂಕ ದಾದಾಪುಂಡು ಬಂದದ್ದು ಸೊ ಈತೆ ಇಂಥ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮನ್ಪ್ಲಿ ಅಂಚಿನ ಶೇರ್ ಮನ್ಪ್ಲಿ ಅಂಚಿನ ಕಮೆಂಟ್ ಪಾಡ್ಲಿ ದಾದ ಪಂಡ ಬೊಕ್ಕ ಏರ್ ಮತ್ತು ಕೊಡು ಬರ್ಪರ್ ಪಂಡ್ಲ ಪನ್ಲೆ ಇಂಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪರೆ ಮಲ್ಪೊಡ್ಜಿ ನಾನು ಒಂಚೂರು ಸಬ್ಸ್ಕ್ರೈಬರ್ ಆಯ್ರಪ್ಪು ನನ್ನ 15,000 ಆಪು ನಮ್ಮ ಚಾನಲ್ಗೆ ಸೊ ಶೇರ್ ಮನ್ಪರಿ ಇಲ್ಲ ಫ್ರೆಂಡ್ಸ್ ನಕ್ಕಲೆ ಮತ್ತು ಪನ್ಲೆ ಸಬ್ಸ್ಕ್ರೈಬ್ ಮನ್ಪರೆ ಎಸ್ ಈ ತಿನಿತ ವ್ಲಾಗ್ ತಿಕ್ಕಗ ನನಗೆ ಎಲ್ಲದ ವ್ಲಾಗ್